ಮೂಡಡು ಸಂಭ್ರಮ ಸಡಗರ ನಶಿಸಾವಡು ಬದುಕುಡು ಅಂಧಕಾರ ಜಿಂಜಡು ಇಲ್ಲಲೆಡು ಸಂಭ್ರಮ ಸಡಗರ ಬೊಲ್ಪುದ ಪರ್ಬ ನಿಕಲಿಗು ಸುಖ ಸಂಪತ್ತು ನೆಮ್ಮದಿ ಕೊರಡು ನಿಕಲ್ನ ಇಲ್ಲಡು ಮಸ್ತ್ ಖುಷಿ ಉಪ್ಪಡು ದೀಪದ ಬೊಲ್ಪು ಪಟಾಕಿದ ಶಬ್ದ ಸೂರ್ಯನ ಕಿರಣ ಶ್ರೀಗಂಧದ ಪರಿಮಳ ಪ್ರೀತಿ ಪಾತ್ರೆರ್ನ ಪ್ರೀತಿ ನಿಕಲ್ನ ಜೀವನಡು ಖುಷಿತ್ತ ಹೊಳೆರಿಸಾವಡು ಲೋಕಕಂಟಕವಾದ ಮಿರಿಯೊಂದಿತ್ತಿನ ನರಕಾಸುರನ ವಿರುದ್ಧ ಶ್ರೀ ಕೃಷ್ಣ ಗೆಲುವು ಸಾಧಿಸಾಯಿನ ಲೆಕ್ಕ ನಿಕಲ್ನ ಜೀವನಡ್ಲ ಎದುರಾಪುನ ಮಾತಾ ಕಷ್ಟ ಅಡೆತಡೆಲು ಧೈರ್ಯಡೆ ಎದುರಿಸಾವನ ಶಕ್ತಿ ದೇವೇರು ಕರುಣಿಸಾವಡು ಮಾತಿರೆಗ್ಲ ದೀಪಾವಳಿ ಪರ್ಬದ ಶುಭಾಶಯ ಅಂಡ್ ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಎನ್ನ ದೀಪಾವಳಿ ಪರ್ಬದ ಶುಭಾಶಯ ಒಂಚೂರು ಲೇಟ್ ಆಂಡ್ ಬಟ್ ಬಿಲೇಟೆಡ್ ವಿಶಸ್ ನಿಕಲಿಗ್ ಇನಿ ಲಾಸ್ಟ್ ದಿನದ ದೀಪಾವಳಿ ಸೆಲೆಬ್ರೇಷನ್ ಎಂಕಲ್ ಎಲ್ಲಡ್ ಎಂಚ ಇತ್ತಂಡು ಆನಿ ಲಕ್ಷ್ಮಿ ಪೂಜೆ ಇತ್ತಂಡು ಎಂಕುಲ್ ಲಕ್ಷ್ಮಿ ಪೂಜೆ ನೆಂಚ ಮಲ್ತ ಪೂಜೆಗೆ ಇಲ್ಲ ಏರೇನ್ ಮಾತ ಲೇದಿತ್ತ ಏರ್ ಮಾತ ಬೈದಿತ್ತೇರು ಬೊಕ್ಕ ಯಾನ್ ಎಂಚೊಪ್ಪಿ ದಡ್ದಿತ್ತೆ ಫುಲ್ ಕಂಪ್ಲೀಟ್ ದೀಪಾವಳಿ ವ್ಲಾಗ್ ಆದಪ್ಪುಡು ಆಲ್ರೆಡಿ ಆ ದೀಪಾವಳಿ ವ್ಲಾಗ್ ಪಾರ್ಟ್ 1 ಅಪ್ಲೋಡ್ ಮಲ್ತದೆ ಲಾಸ್ಟ್ ವಿಡಿಯೋ ಅಮ್ಮಿನಿ ಮಿಸ್ ಮಲ್ದಿತ್ತಾಡ ಆ ವ್ಲಾಗ್ಲ ತೂಲೆ ಒಂದು ಪಾರ್ಟ್ 2 ಇನಿ ಖುಷಿತ ವಿಷಯದಾದೆ ಗೊತ್ತುಂಡೆ ಮೂಜಿನೇ ದಿನ ಫೆಸ್ಟಿವಲ್ಗೆ ಫುಲ್ಲು ದೀಪ ದೀನಿ ತನೀಶಾವೆ ಆ ಏರ್ನೆಲ್ಲ ಹೆಲ್ಪ್ ದೇತೋನಂದೆ ఆయనే ದೀತಿನ ದೀಪ ಎಣ್ಣೆ ಪೂರ ಪಾಡ್ದು ಅಲ್ಲಕ್ಕದು ಸ್ಕ್ಯೂಟಿ ಒಂದೇರ್ ಗೊತ್ತುಂಡೆ ವಿನೀತ್ ಬೊಕ್ಕ ವಿನಯನ ಬಾಲೆ ನಿಕಲ್ ತೂದಿತ್ತು ಜರತ ಬಾಲೆ ತೊಟ್ಟಿಲ್ದ ವಿಡಿಯೋ ನಾನು ಅಪ್ಲೋಡ್ ಮಲ್ತದಿತ್ತೆ ಬಟ್ ಆನಿ ಬಾಲೆ ನಿಕಲಿಗೆ ಸರಿ ತೊಚ್ಪಾದಿತ್ತು ಜಿ ದಾಯ್ಪಡ ಬಾಲೆ ಮಸ್ತ್ ಇಲ್ಲೇ ಆಯ್ತಂಡು ಇತ್ತಂಚ ಊರು ಬಾಲೆ ಮಲ್ಲ ಆತನು 1 year ಆತಚಿ ಓಕೆ ಎನಿವೇಸ್ ಇನ್ನಿತ ವಿಡಿಯೋನು ಶುರು ಮಲ್ಪುಗ
ದಾದ ಬಿಡೊಂದಿಲ್ಲ ರೀ ಇರುತ್ತೆ ಕೇರ್ಫುಲ್ಲಾ Take it right now. No. Inchable, dear. ఎక్కడ బూర్ తిని డియర్ కేలే ఎక్కడ బూర్ దాటే ముట్టపోతుంది గ్రౌండ్ జప్పుడు అది బుర్తినవేనా అవు బల్తోని పోతుడు తనీష్ ಅವು ಕಲ್ಕೊಂಡು ಮಾತ್ರ ಒಂದು ಕುಕ್ಕರ್ ವಿಸಿಲ್ ಪಾಡಿನಿ ಮಮ್ಮಿ ಏರವು ಗೊತ್ತಾಯ್ತು ನನ್ನ ಫೇವ್ರೆಟ್ ಫೆಸ್ಟಿವಲ್ ಅಂತೂ ದೀಪಾವಳಿ ಫೈನಲಿ ಮುಗಿನು ಮೂಜಿ ದಿನ ಎಂಚ ಬತ್ತುನು ಎಂಚ ಪೋಂಡು ಒಂದೇ ಜ್ಯೇಷ್ಠ ಉಪ್ಪುನ ಪೂರ ಅಂಚೆನೆ ಐತೆ ಅವು ಎಂಕಲ್ ನೋಟು ಏತಿತ್ತುಂಡಲ್ಲ ಕಡಿಮೆ ಸಮಯ ಇತ್ತೀನಿ ಅಂದೇ ಫೀಲ್ ಆಪುನ ಅಂಚೆನೆ ದೀಪಾವಳಿలో ಒಂಜಿ ರಪಕ್ಕ ಬತ್ತುನು ರಪಕ್ಕ ಪೋಂಡು ಬೊಕ್ಕ ದೀಪಾವಳಿದ ವಿಡಿಯೋ ಉಂಡತೆ ಆ್ಯಕ್ಚುಲಿ ಮಸ್ತ್ ವಿಡಿಯೋ ಮಲ್ತಿದ್ದಳು ಈ ದೀಪಾವಳಿದ ಪಿರಾದ ದಿನದ ಪ್ರಿಪ್ರೇಷನ್ ಎಂಚ ಇತ್ತನ ಅಂಚೆ ಮತ್ತೆ ಕೆಲವು ಪೂರ ಐಡಿಯಾಸ್ ಇತ್ತು ಎಂಕ್ ಬಟ್ ಇಂಕೊಂಚೂರ್ಲಾ ಇಂಟ್ರೆಸ್ಟ್ ಇಚ್ಚಿ ವಿಡಿಯೋ ಮಲ್ಪರೆ ಚೂರು ಇಂಟ್ರೆಸ್ಟ್ ಇತ್ತಿಚ್ಚಿ ಒಂಚಿ ಚೂರ್ಲಾ ಇಂಟ್ರೆಸ್ಟ್ ಇಚ್ಚಿ ದಾದಾನ ಒಂಜಿ ಥರ ಮೋಟಿವೇಶನ್ ಇಜ್ಜಿ ಲೈಫ್ ಪಂಡ ಎರಾಂಡಲ ಒರಿ ಆಂಡಲ ಅಟ್ಲೀಸ್ಟ್ ಓಕೆ ಮೋಟಿವೇಶನ್ ವರ್ಡ್ಸ್ ಏರಾಂಡಲ ಪನೊಂದು ಪೊಡು ಇಂಚ ಪೂರ ಉಪ್ಪುನಾಗ ನಮ್ಮ ಅಂಚೆನೆ ಎಂಕಲ್ನ ಒವ್ವೇ ಸಾದಿ ಉಪ್ಪಡ ಆ ಸಾದಿಡ್ ಏರಾಂಡಲ ಒರಿ ಮೋಟಿವೇಶನ್ ಮಲ್ಪುನ ಕುಲುಪ್ಪೊಡು ಈ ಜನ ನಮಕ್ಕೆ ಅವು ವಾಂಡಲ ತ್ರೂಡ್ದು ಮೋಟಿವೇಶನ್ ತಿಕ್ಕೊಡು ಎಂಕ್ ಈ ಜರ್ನಿಡ್ ಮೋಟಿವೇಶನ್ ವರ್ಡ್ಸ್ ಪನ್ಪುನಕುಲ್ ಬಿಡ್ಲೆ ಅಟ್ಲೀಸ್ಟ್ ಓಕೆ ನಿಕುಲ್ ತೂವೊಂದುಲ್ಲರು ಪನ್ನಗ ಅಂಡಲ ಅವೇ ಎಂಕ್ ಮೋಟಿವೇಶನ್ ಲೆಕ್ಕ ಫೀಲ್ ಆದಿ ಅಂಡ್ ನನಾತ ವೀಡಿಯೋಸ್ ಮಾತೆಲ್ಲ ಅಂಚೆನೆ ನನಾತ ವೀಡಿಯೋಸ್ ಮಲ್ಪುಗ ಅನ್ ಫೀಲ್ ಆಪುನು ಒಂದು ದಾಲ 0% ಮೋಟಿವೇಶನ್ ಉಂಡು ಪನ್ನಗ ವೀಡಿಯೋ ದಾದ ಮಲ್ಪುನು ಇಂಚ ವೀಡಿಯೋ ಮಲ್ಪುನು ಈ ವಿಡಿಯೋಡೆ ದಾದ ಪಾತಿರ್ನು ದೀಪಾವಳಿದ ವ್ಲಾಗ್ ಇಂಚ ಮಲ್ಪುನು ಅಂಚ ಪೂರ ಮಂಡೆಡ್ ಮಲ್ಪುನು ಅವೇ ಮೋಟಿವೇಶನ್ ತಿಕ್ಕೊಡ್ಗೆ ಆಟೋಮೆಟಿಕ್ ಅದು ಕಂಟೆಂಟ್ ತಿಕ್ಕೊಂದುಪ್ಪುಂಡು ಆಟೋಮೆಟಿಕ್ ಅದೆಂಕುಲ್ ವೀಡಿಯೋ ಮಲ್ತೊಂದುಪ್ಪ ದಾದಾ ಅಂಚ ಐಗೋಸ್ಕರ ವಿಡಿಯೋ ದೀಪಾವಳಿದ ಸುಮಾರು ಪೂರ ಇತ್ತುನೆ ನಮ್ಮ ಮಂಡ್ಯಡ್ ಇತ್ತಿನ ಲೆಕ್ಕ ಎಂತ ಆಲ ಮಲ್ತದ್ದುಚ್ಚಿ ఒక ಡೈರೆಕ್ಟ್ ಅದು ಇಂಚ ವಿಡಿಯೋಡು ಪಾತಿರ್ದಿನ್ಲ ಇಜ್ಜಿ ಐ ಥಾಟ್ ಐ ಪಂಡ ಮಸ್ತ್ ಡಿಸ್ಇಂಟ್ರೆಸ್ಟ್ 0% ಇಂಟ್ರೆಸ್ಟ್ ಇತ್ತು ನಂಗೆ ಸೊ ಅಟ್ಲೀಸ್ಟ್ ದೀಪಾವಳಿ ಮುಗ್ಗಿನಾಗ ಅಂಡಲ್ ನಿಕಲ್ಡು ಒಂಚೂರು ಅಂಡಲ ಪಾತಿರ್ಗ ಅಂದು ಇತ್ತೆ ಫೈನಲಿ ಕುಲು ನಿಕಲ್ಡ ಪಾತಿರೊಂದುಲ್ಲೆ 9:30 ಆತುಂಡು ಇನಿ ಇತ್ತೆ ದಾದ ಪಣ ವನಸು ಎಂಕ್ ಬಡ ಇಜ್ಜಿ ಬೊಕ್ಕ ತನಿಷಿಗ್ಲ ಪಣ ಫುಲ್ ಆತು ಬಂಜಿ ಖಾಲಿ ಇಜ್ಜಿ ಬಜಿಲು ಸಮೋಸ ಇತ್ತುಂಡು ಬೊಕ್ಕ ಚಿಪ್ಸು ಮಿಕ್ಸ್ಚರ್ ಮಾಲ್ಟ್ ಸ್ವೀಟ್ಸ್ ಒಂದು ಪೂರ ತಿಂದಿದ್ದು ಓ ಪೂರ ಇತ್ತುಂಡು ಅದು ನಾನು ಎಣ್ಣೆ ಎನ್ನದು ಪರೊಂದುಲ್ಲೆ ಅಂಚ ಒಂದು ಪೂರ ತಿಂದುದು ಉಂಡತೆ ಮಾತೆರೆಗ್ಲ ಆಂಟಿ ನಕಲೆ ಮಾತೆಲ್ಲ ಯಾನು ತಿನ್ನಾಗಕ್ಕೆ ಏನೊಂದಿತ್ತೆ ಅವು ಪೂರ ಇಲ್ಲಡು ಇನ್ನು ಏರೇರು ಡಿನ್ನರ್ ವನಸ್ ಮಲ್ಪುಜಾರು ರಾತ್ರಿಡು ಇಲ್ಲಕ್ಕೆ ಪೋದು ತುಕಗೆ ಕೈದೆರ್ಪುಲೆ ಅಂತ ಅಪ್ಪಗ ಮಸ್ತ್ ಜನ ಕೈದಿರ್ತೀರ ಅಂಚಿನ ಒಂಜಿ 7:30 8 o'clock ಅನಾಗ ನಮ್ಮದಲ್ಲ ತಿಂಡ ಉಂಡತೆ ಅವು ಮಸ್ತ್ ಸಫಿಷಿಯಂಟ್ ನಮಗೆ ರಾತ್ರಿ ವನಸ್ ಮಲ್ಪುಡಂದೆ ಫೀಲ್ ಆಪುಜಿ ಸೊ ಮಸ್ತ್ ಜನ ತ ಕೈದಿರ್ತಿದ್ದಿತ್ತೇರು ಎಲ್ಲ ಒಂದು ಪುನಃ ಪ್ಲ್ಯಾನ್ ಇಜ್ಜೇರು ಬಜಿಲ್ ಪೂರ ತಿನ್ನಾಗ ಮಸ್ತ್ ಬಂಜಿ ಗಟ್ಟಿ ಹಾಪುಣತೆ ಸೊ ಅಂಚ ಇತ್ತೆ ನಾ ಹಸ್ಬೆಂಡ್ ಬರ್ಪೇರಂತೆ ಬರ್ತಡು ಅರೆಗೂ ಇನ್ನು ರಜಾ ಇತ್ತು ನಾತೆ ಎಲ್ಲರೂ ಕುಲ್ದು ಬೋರ್ ಆತನ ಸೊಂಜಿ ಎಲ್ಲೋ ರೌಂಡ್ ಪಾಡೊಂದು ಬರೀ ಬೋತಿರು ಓ ಇನ್ನು ಮೊಬೈಲ್ ಬೋರ್ದು ಇತ್ತೆ ಅಂಚ ಒಂದು ಚೂರು ಪಾತೀರಿ ನಿಕಳ್ಳ ಮಸ್ತ್ ಚೂರು ಪಾತೀರಿ
ಐಕೆ ನಿಕುಲು ನನ್ನ ಇಂಚೆನೆ ವೀಡಿಯೋಸ್ ಬರೋದು ಪೊಡು ಪಡೋರಿಕಲ್ಲ ಮೋಟಿವೇಶನ್ ಮಸ್ತ್ ಮುಖ್ಯ. ಸೊ ಕೀಪ್ ವಾಚಿಂಗ್ ಮೈ ವೀಡಿಯೋಸ್. ವೀಡಿಯೋ ತೂಯ್ಬೊಕ್ಕ ಒಂಚಿ ಶೇರ್ ಮನ್ಪಲೆ ಮರ ಪಂದೆ ಆನ್ ಏತು ಸಲ ಪಂತೆ ನಿಕುಲ್ ಮಲ್ತು ನಿಕುಲ್ ಪೂರ ವೀಡಿಯೋ ತೂಯ್ಬೊಕ್ಕ ಶೇರ್ ಮಲ್ತಾಡ ಐ ಶೇರ್ಡ್ ಅಂದೊಂಜಿ ಕಮೆಂಟ್ ಪಾಡ್ಲೆ ನಿಕುಲ್ ಈ ಕೆಬಿ ಕೊರ್ದಿತ್ತಾಡ ಆ್ಯನ್ ಪಾತೇರ್ನ ನಿಕುಲ್ ಕಮೆಂಟ್ ಪಾಡುವಾರು ಕೆಬಿ ಕೊರ್ದಿತ್ತು ಜಡ ನಿಕುಲ್ ಈ ಕಮೆಂಟ್ ಪಾಡುಜರ್ ವೀಡಿಯೋ ತೂಯ್ಬೊಕ್ಕ ಒಂಜಿ ಶೇರ್ ಮಲ್ತದೆ ಐ ಶೇರ್ಡ್ ಅಂತ ಪಾಡ್ಲೆ ಏನೊಂಜಿ ಬಿಗ್ ಸ್ಮೈಲಿ ಫೇಸ್ ರಿಪ್ಲೈ ತಿಕ್ಕೊಂಡು ನಿಕಲೇಕ ಬಿಗ್ ಕೂಲಿ ಬಿಡ್ತೀನಿ ಎಮೋಜಿ ಪಾಡ್ವೆ ಓಕೆ ನಾ ತುಕ ಏರೇರು ಮಾತ ಕೆವಿ ಕೊಡ್ತಾರು ಏನು ಪಾತಿರ್ತೀನಿ ಅಂದು. ಸೊ ಎನಿವೇಸ್ ಇನ್ನಿತ ವೀಡಿಯೋ ಆತೆ ಯಾನು ಈ ಇತ್ತೆ ಪಾತಿರೊಂದುಲ್ಲೈತೆ ಈ ಕ್ಲಿಪ್ಪಿಂಗ್ ಈ ವಿಡಿಯೋ ಕ್ಲಿಪ್ಪಿಂಗ್ ಯಾನ್ ಈ ವಿಡಿಯೋ ಕ್ಲಿಪ್ಪಿಂಗನ್ನು ಒಯ್ಕ್ ಪಾಡ್ವೆ ಎಂಗೆ ಗೊತ್ತುಜಿ ಪಣ ಯಾನ್ ಏತ್ ವಿಡಿಯೋ ಮಲ್ತದೆ ಅಂದರೆ ಎಂಕೆ ಗೊತ್ತುಜಿ ರೈಟ್ ನಾವ್ ಎಂಗೆ ಗೊತ್ತುಜಿ ಆ್ಯಕ್ಚುಲಿ ಟ್ಯೂಸ್ಡೇ 5 o'clock ಯಾನ್ ವಿಡಿಯೋ ಪಾಡ್ವೆ ಟೆನಿ ಕಾಸ್ಟ್ ಬಂದಿತ್ತೆ ಫ್ರೈಡೇ ಬೊಕ್ಕ ಟ್ಯೂಸ್ಡೇ 5 o'clock ನಾ ವಿಡಿಯೋ ಬರ್ಪುನಂದು ಬಟ್ ಟ್ಯೂಸ್ಡೇ ಏನಿದಾಲ ವಿಡಿಯೋ ಇತ್ತುಜಿ ನಿಕಲೆಗೆ ಒಂಜಿ ಕಮ್ಯುನಿಟಿ ಪೋಸ್ಟಡ್ ಅಪ್ಡೇಟ್ ಮಲ್ಪರೆಲ್ಲ ಇಂಕ್ ಆ್ಯಕ್ಚುಲಿ ಪುರ್ಸೋತ್ ಇತ್ತುಜೀನಿ ಇನಿ ಫುಲ್ ಬ್ಯುಸಿ ಆಂಡಲ ಬೋಡೋಣ ಪುರ್ಸೋತ್ ಮಲ್ತದೆ ಯಾನ್ ಪಾಡ್ದೋಲೆ ಇಂಕ್ ನೆನಪಿತ್ತು ಪಾಡೋಡು ಅಂದು ಬಟ್ ಯಾನೇನೆ ಓಕೆ ಹಿಂಗೋಸ್ಕರ ಏರ್ ವೆಯ್ಟ್ ಮಲ್ಫೇರ್ ಮಾರೆಯ ಏರ್ ವೆಯ್ಟ್ ಮಲ್ಪೇರು ಅಂದ ಆಂಡ್ ಅಂಚಾದ ಎಂತಾಲ ಕಮ್ಯುನಿಟಿ ಪೋಸ್ಟಡ್ ಪಾಡ್ದಿನ ಇಜಿ ವಿಡಿಯೋಲ ಪಾಡ್ದಿಜಿ ನಿಕಲೆಗೆ ಅಪ್ಡೇಟ್ ಮಲ್ತಿಜಿ ಬಟ್ ಬೈ ಚಾನ್ಸ್ ಎರಡಲ್ಲ ಕಾತದಿತ್ತೋಡ ಇನ್ನು ವಿಡಿಯೋಗೋಸ್ಕರ ಪುಚ್ಚಕ್ ಮಲ್ದಿತ್ತೋಡ ಐ ಆಮ್ ಸಾರಿ ಕ್ಷಮಿಸಿ ಬಿಡಿ ನನ್ನ ಇನಿ ಸತ್ಯ ಬಂದ್ಪೆ ಪುರ್ಸೋತಿತ್ತಿಜಿ ಸತ್ಯ ಪುರ್ಸೋತಿತ್ತಿಜಿ ಇನಿ ಫುಲ್ ಡೇ ಫುಲ್ ಬ್ಯುಸಿ ಇತ್ತೆ ಆನ ಇತ್ತೆ ಒಂಜಿ 9:20 ಆನಾಗ ಇಂಕೊಂಚೂರು ಟೈಮ್ ತಿಕ್ಕಿನಿ ಆ ಬ್ರೇಕ್ ದೆತ್ತೋ ನಾನು ಬತ್ತಿದ್ದು ರೂಮ್ ಉಡ್ಕೊಳ್ದೀನಿ ಐ ಆಮ್ ಫುಲ್ಲಿ ಟಯರ್ಡ್ ಇನಿ ಹಣದಾದ ಮಲ್ಪುನು ಮುಲ್ ಆ್ಯಕ್ಚುಲಿ ಕಾಟೆಡ್ ಪೂರ ಮಸ್ತ್ ಕುಂಟುಂಡು ಅರ್ಧ ದಿನ ಕುಂಟುಂಡು ಅವೇನು ಕಬಟ್ ಹಿಡ್ದಿಯರೆಲ್ಲ ಹಿಂಗೆ ಟಯರ್ಡ್ ಫೀಲ್ ಆವನು ನಾನು ಎಲ್ಲೇ ಒಂಚೂರು ನಿದ್ರೆ ಅದು ಲಕ್ಕಿ ಬೊಕ್ಕ ಫುಲ್ ಎನರ್ಜಿ ಬರ್ಪುನತ್ತೆ ಪಿರ ಅಪ್ಪಗ ಪೂರ ಈ ಕುಂಟುಲೇನು ಪೂರ ದೀಪೆ ಆದ್ಮೇಟ ಐಕಲೆ ಒಂಜಿ ರೆಸ್ಟ್ ಕಾಟುಡು ಎಪ್ಪಡಿ ಜನ ಇತ್ತೆ ಜೆಪ್ಪುನಾಗ ಕಾಟುಡ್ದು ಎತ್ತದು ಇಂಚಿದಿ ಓಡಾಪುಂಡು. ಎನಿವೇಸ್ ಬೇಗ ಒಂಚೂರು ಪಾತಿರ್ದು ವೀಡಿಯೋ ನೆಣ್ಮಲ್ಪುಗ ಅಂದೆನ್ನೆ ಬಟ್ ಎನ್ನ ಒಂಜಿ 5 ನಿಮಿಷ ಅಂಡಲ ಪಾತಿರ್ನೆ ಮೈನ್ ಇಸ್ ನೆವರ್ ಎಂಡ್ಲೆಸ್ ಟಾಕಿಂಗ್. ಸೊ ಯಾನ್ ದಾದ ಪನ್ನಿ ಗೊತ್ತುಂಡೆ ಯಾನ್ ಏತ್ ವೀಡಿಯೋ ಮಲ್ತದೆ ಅನ್ ಗೊತ್ತು ಜೆಂಕ್. ಸೊ ಪಾರ್ಟ್ 1 ಪೂರ ಇನ್ನು ದೀಪಾವಳಿ ವ್ಲಾಗ್ ಮುಗ್ಯುಣ ಪಾರ್ಟ್ 2 ಬರ್ಪುಣ ದಾದ ಅಂದ ಹೆಂಗೆ ಗೊತ್ತುಜಿ ಒಂಜೆ ವೀಡಿಯೋಡು ಮೋಸ್ಟ್ಲಿ ಬರಂದ ಆಯ್ಪಂಡ ಈ ಲಾಸ್ಟ್ ಪಾಡ್ದಿನ ಪಿಟೀಲ್ ಉಂಡತೆ ಅವೇನು ಮಸ್ತ್ ಪುರ್ತುಂಡತೆ. ಸೊ ಅಂಚಾದ ನೆಕ್ಸ್ಟ್ ವೀಡಿಯೋ ಪಾಡೋಡು ಅಪ್ಪುಂಡು ಮೇ ಬಿ ಐ ಥಿಂಕ್ ಸೋಬಕ ಹೆಂಗೆ ಗೊತ್ತುಜಿ. ಸೊ ದ್ಯಾಟ್ಸ್ ಆಲ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪೊಸತ ಆಯ್ನ ವೀಡಿಯೋಡು ಹೆಂಗೋಸ್ಕರ ನಿಕ್ಕು ಕಾತೊಂದು ಬರಂದು ಎನ್ನುವೆ. ಸೊ ಕೀಪ್ ವೇಟಿಂಗ್ ಫಾರ್ ಮೀ. ಟೇಕ್ ಕೇರ್. ಮತ್ತೆ ಬಾಯ್.